ಅಕ್ಕ ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತಾ ಏನ್ ಚಲ್ಲಾರು ಇನ್ನಿತ್ತಲೇ ನಿಕ್ಲೆಗೆ ಒಂದು ತೋಚ್ಪಾವ ದಾದಂದು ಇಂತಲೇ ದಾದ ನಿಕ್ಲೆಗೆ ನೆನಪುಂಡ ನಿಕ್ಲೆಗೆ ಗೊತ್ತುಂಡ ಒಂದು ಕೊಕ್ಕೋ ಇಂದೇನು ದುಂಬು ನಮ್ಮ ಮಸ್ತ್ ತಿನ್ನೋಂತ ಅಜ್ಜಿಲಾಡುಪುಣಗ ಅಜ್ಜಿಲಾಡ್ದ ಆಮೆಟ್ಟು ಬಟ್ಟೆ ನಕ್ಲೆ ಇಲ್ಲಿತ್ತಿದ್ದು ತಿರ್ತು ಪೋನಗನ ಮೇಕಲು ಪಂತಿ ಕಣೆರ ಪೋಂತೇರು ಬಟ್ರೆ ನಕ್ಲಾಡ ಅಪ್ಪಾಗ ನಮ್ಮ ಅಲ್ಪ ಮಸ್ತ್ ಆಪುಂಡು ಕೊಕ್ಕೋ ಅಲ್ಪ ತಿನ್ನೋಂತ ಕಂತದ್ದು ಬುಕ ನೆತ್ತ ಕೋಡ್ ಒಂದು ಪೆತ್ತಾಗ ಪಾಡಂತೀರು ಮಸ್ತ್ ಗೋಣಿ ಗೋಣಿ ಕಂತದ್ದು ಮಸ್ತ್ ಅಮ್ಮ ಅಂತೀನಂದು ಮಸ್ತ್ ಆಸೆ ಅವಂತಿದ್ದೀರ ಅಂಚೆ ಕೋಡೆ ಅನ್ನ ಕಂತು ಕೊರ್ನೆ ಅಂದೇನೆ ಅಡ್ಡ ಕಂತು ಕೊಡ್ತೀರು ತುಲೆ ಅಂಚೆನೆಂದೇನು ಪೆತ್ತಾಗ ಕಾಲಿಂದ ಕೋಡುನು ಇಂಚನೆ ಪಾಡ್ರೆ ಹಾಪ್ಚವ್ ತಿಂಡ್ರೆ ಹಾಪಿಚಿ ಅವೇನು ಗುದ್ದದು ಪಾಡು ನಮ್ಗೆ ಗುದ್ದು ಒಂದು ಪೂರೈತವ ಎಡ್ಡ ಅಂದ್ರೆ ಗುದ್ದ್ಯಾರ ಗೊಬ್ಬೊಂದು ಇಟ್ಟು ಇತ್ತಾವಪ್ರ ನೆನಪಾಪನು ಬುಕ ಮುಂತುಲೆ ಒಂದು ತುಲೆ ಪೆಜಕ್ಕಾಯಿ ಯಾಣದು ಮುಂದೆನೆ ಪೆಲಕ್ಕಾಯಿಂದ ಬಣ್ಣಂತೆ ಹೆಂಗೆ ಗೊತ್ತಿ ಜನ್ನೆತ ಐದು ಬಕ್ಕತ್ತೇನೆ ಪೆಜಕ್ಕಾಯಿಂದ ಒಂದು ತುಲೆ ಒಂದು ಅಂಚೋಲ್ಲ ತಿಕ್ಕುಜಿ ತುಯ್ಯಾರೆ ಒಂದು ಅಂಚಿ ಅಲ್ಲಿಡು ಪುರ ಮಸ್ತ್ ಹಾಕೊಂಡು ಕೆಲವು ತಿಕ್ಕೊಡಪ್ಪುಣಿ ಯಾನಂತೂ ಮುಟ್ಪೋಲ್ ತೂತಿಸಿ ಇಂದೇನು ಅನ್ನ ಕಂತು ಕೊರ್ನೆ ಇಂದೆಲ್ಲ ಅನ್ನ ಕಂತು ಕೊರ್ನೆ ಇಂದೇನು ಮಸ್ತ್ ಕಂತು ಕೊಡ್ತೇನೆ ಎಂಡು ತೊಟ್ಟೆಡೆ ಸತ್ಯ ಮೂಜಿ ಕಂದಿತ್ತ ತಿಂದ್ರೆ ಇದೆ ಇತ್ತ ಫಸ್ಟ್ ತಿನ್ಕ ಅಂದೇನು ಇತ್ತ ಫಸ್ಟ್ ಕೊಡಪ್ಪಣದ ಚಿನ್ನ ಪಡಪ್ಪನೆ ಇದು ಮಗುರ್ನ ಅಂತ ಏತು ಗಟ್ಟಿ ಅವಿಜಲ್ ಗಟ್ಟಿಂಡು ಅಮ್ಮ ಕಲ್ಲುಡುಗುದು ಅಂತೀನಿ ಪಡಗ ಆಡ ಅಯ್ಯೋ ಏತು ಬಂಗಾರಡು ಥ್ಯಾಂಕ್ ಯು ಟೇಸ್ಟ್ makanya bisa akhirnya jaka ya dela first train tin nakam dela game dem ko tin na giritidu taste undo already itu mai gade mana peja kai tin ka chul midina kalo pada rade pune inchadu tule anchare kukku gane ide rammette kantene arandu te parimala undu ini mast tinrendu pura ಅಂಜರೆ ಫ್ರಿಜ್ ಪುರ ಆಪಲ್ ಪುರ ಉಂಡು ಆಪಲ ನಮಕ್ ಬೋಡಾನ ಪಕ್ಕ ಬಡಾನಗ ಪುರ ತಿಂಡ್ರೇನೆ ಪುಚ್ಚಿ ಇನಿ ಎತ್ಲ ಉಂಡು ಇನಿ ಬೊರ್ಚಿ ಪಂಡಲ್ಲ ಅಂಚೆನೆ ಇತ್ತೇನೆ ತಿಂದು ಬಿಡ್ಪುಂಡು ದಾಯ ಪಂಡ ಬುಕ್ಕ ಎಲ್ಲೆ ಗೌರಿ ಯೂಜಿಂಗಲೆಲ್ಲ ಮಾತ ಕಾಳಿ ಮಂತು ಪೇರ ಅವಳ ಯಾಣು ಅವಳಂಡ ಕಾಂಡೆ ಫ್ರಿಜ್ ಇಡ್ದು ಪೋಪೆ ಬಯ್ಯನ ಕವಿ ತೋಜುನೇಜು ಮಾಯದು ಪುಡಿ ರಾಣ ತಿಂದು ಪೇರ ಕ್ಯಾನ್ ಇತ್ತೇನೆ ಪೂರ ತಿನ್ನೊಂದಿಲ್ಲ ಇತ್ತೇನೆ ಫಸ್ಟ್ ಪೆಜಕಾಯಿ ತಿನ್ನೋದು ಓಪನ್ ಮುಖ ಎಮ್ಮಿ ಅದನ್ನು ಕಲರ್ ತೋಣಗ ಖುಷಿ ಆಗೋಣ ಮಸ್ತ್ ಡು ಎಲ್ಲಿ ಅದು ನೆತ್ತಲ ಕಣ್ಣುಂಡು ಪೆಲಕಾಯಲ ಕಣ್ಣುಂಡು ಚೂರು ಆಂಡ ಎಲ್ಲಿಯ ಮಸ್ತ್ ಅಕ್ಕಳ ಮುತ್ತು ಕಂಡು ಕಲ್ಲಿ ಯಾನ್ ತಿನ್ಬೇಡ ಕ್ಯಾನಿ ಪೂರ ಮಸ್ತ್ ಪಚ್ಚಕಾಯಿ ಮಾತ್ರ ತಿಂದ್ರೆ ಎಡ್ಡೆ ಹಾಕು ನಂದು ಒಂದು ಕಣ್ಣು ಕಾಣಿಸುತ್ತೆ ನಾನು ಇಡೀ ನವ್ವೇನ ಮತ್ತೆ ಬೇಲೆ ಪೂಜೆಕಾಯಿ ತಿನ್ಕೊಂಡೇನೆ ಮಾಡಿದ್ದು ನೋಡಿದ್ರೆ ನೀ ಕೊಡೆ ಮತ್ತೆ ಬೈ ಹಾಕ್ತೇನೆ ಕ್ಯಾನಿ ತಿಂದು
ಅಂಚನೆ ಎಂದನ ಕಾಯಿ ಉಪ್ಪುಂಡು ಅವೇನು ಉಪ್ಪುಡು ಪಾಡುವೇರು ಉಪ್ಪುಡು ಪಾಡು ತಿಂಪು ಎಡ್ಡೆ ಹಾಕೊಂಡು ಬುಕ್ಕನೆತ್ತ ಚಟ್ನಿ ಪೂರ ಮನ್ಪೇರು ಸೂಪರ್ ಹಾಕು ಒಟ್ಟು ಟೇಸ್ಟ್ ಟೇಸ್ಟ್ ಮಸ್ತ್ ನಾನು ತಿಂಪೆ ಪೂರ ಪೂರ ಮೇಲೆ ಕಂಡು ನಾನು ತಿಂಪಂದ್ರೆ ನಾನು ಎಂಜಿತ್ತು ಅಂಚನೆ ತುಳಿಂದು ಬೆಲ್ಲ ಕಾಯ್ದಾಳೆ ಕಣಿ ಒಂದು ಟೇಸ್ಟ್ ಒಂದು ಬರ್ತೀನಿ ಟೇಸ್ಟ್ ಇತ್ತು ಇದು ಟೇಸ್ಟ್ ಅಂದರೆ ಎಮ್ಮೆ ಅದೊಂದು ನನ್ನ ಬೈ ಫುಲ್ ಪಾಂಡೆ ಅಕ್ಕ ತೆಕ್ಕೋಲ್ಲ ಬಂದಿದೆ ಅಕ್ಕಂತೂ ಮಲ್ಲ ಒಂಜಿ ತಿಳ್ಕೊಂಡೆ ಒಂಜಿ ಫುಲ್ ಖಾಲಿ ಅಂಡೆ ಮತ್ತೆ ಎಲ್ಲಿ ಉಂಟು ಪಜಕಾಯಿ ಬರ್ತೀರ ಮಸ್ತ್ ಉಂಟು ತಿಂದ್ರ ನನ್ನತ್ತ ಬೀಜ ತಿಂದವು ಕೈಪೆಂಡು ಇತ್ತಿಲೆ ಕುಕ್ಕು ಕುಕ್ಕು ಪಂಡಿಗೆ ಮಸ್ತ್ ಇಷ್ಟ ಏನು ಉಳಿತ ಕುಕ್ಕು ತಿನ್ನುಂಟೆ ಅಂಚನೆ ಮಸ್ತ್ ಜನಕ್ಕೆ ಇಷ್ಟನೇ ಕುಕ್ಕು ಏರೆಗ್ಲು ಇಷ್ಟ ಒಂದು ಪರಂದು ಕುಕ್ಕು ತುಲೆ ಎಡ್ಡೆ ಪರಿಮಳ ಉಂಡು ಅಂಚೆನೆಟ್ಟು ಉಪ್ಪುಂಚಿ ಮಂತದ ಗಂಜಿಗೆ ನೋಡಿ ಎಡ್ಡೆ ಆ ಕಜ್ಜಿ ಪುಲ ನಮಕ್ ಬೋಡಿಂದಿಚ್ಚಿ ಆತ ಟೇಸ್ಟ್ ಬುಕ್ಕನೆಟ್ಟು ಮಸ್ತ್ ಐಟಮ್ಸ್ ಮನ್ಪೇರು ಬುಕ್ಕನೆಟ್ಟು ಈ ಪರಂದು ಕುಕ್ಕುಡು ಒಂಜಿ ಚೀಪೆ ಕಜ್ಜಿ ಮನ್ಪೇರತ ಅವಂತ ಎಡ್ಡೆ ಹಾಕೊಡು ಇಂಕದವು ಮಸ್ತ್ ಇಷ್ಟ ತೆನೆ ಕುಕ್ಕು ತಿನ್ಪೆ ನೆನೆ ಪರಿಮಳ ತುನ ತಿನ್ನಪ್ಸಿ ಫಸ್ಟ್ ತಿನ್ಕ ಇದರ ಕಾಯಿ ಕುಕ್ಕೆ ತಿಕ್ಕೊಂತರ ಅವೇನೆ ಉಪ್ಪು ಮುಂಚಿ ಬರ ಪಾಡಂತ ತಿನ್ನೋ ಅಂತ ಮಸ್ತ್ ಟೇಸ್ಟ್ ಉಡುಕು ಮತ್ತೆ ಓಲ್ಬ ಕುಕ್ಕೆ ನಮ್ಮ ಚಿಕ್ಕ ಸ್ಕೂಲ್ ಮರ ನಿಂಡು ತುಂಬ ಕಾಸಂ ಕುಕ್ಕು ಬರ ನಾವು ಕೇಳ್ಕೊಂಡಪ್ಪ ಇದು ಕುಕ್ಕು ಸಿಗಲ್ಲ ಅಂತಲ್ಲ ಮಾರ್ಕೆಟ್ ಕುಕ್ಕು ಮಾಡುತ್ತಿದೆ ನಾನು ಮಾರ್ಕೆಟ್ ಮಾಡ್ತೀನಿ ಮಿಂಚೆ ಇಲ್ಲದೆ ಪರ್ನ ತುಂಬ ಬಿಡ್ಡ ಚೀಪದ ಟೇಸ್ಟ್ ಉಂಟು ಮಂತ್ಲಾನಗನೆತ್ತ ಮಾಸ ಬದಕ್ಕನಕ ಕಾರಕ್ಕೆ ನೂರು ಇದು ಯಾನು ತೆಪ್ಪೆರವೇನು ಬಸ್ಸಾಗ ಹೆಂಗೆ ಕಾಲಲ್ಲಿ ಪುಲ್ಲಂದೆ ಗೊತ್ತಿದ್ವಿ ದಾಲ ಪುಣ್ಯ ಹೆಂಗಿತ್ತೇವೆ ಎಲ್ಲ ತಿಕ್ಕಿದ್ವಿ ಜನ ನಡೇಗೆ ಕೂತ್ಕೊಂಡು ತಕ್ಕಿದ್ದಾರ ಚಿಕನ್ ಪೂರಿ ತಕ್ಕಿ ತಿಂತು ಕೂಡ ಕಪ್ಪೆ ತಿಂದಾಗುತ್ತೆ ಇದು ಬೆತ್ತಗಾಬಿಡು ಪ್ರತಿ ತರ ತಗಾರೆ ಕುಕ್ಕು ಕಟ್ಟೆ ಮತ್ತೆ ತಿನ್ಕೊಂಡು ಹೇಳ್ತದ ಚಿಡಿ ಕುಕ್ಕು ತಿಂದ್ರೆ ಖುಷಿ ಆಗ್ತದೆ ಎಡ್ಡೆ ಹಾಕೊಂಡು ಟೇಸ್ಟ್ ಕೂಡ ನಮಗೊಂದ ಕುಕ್ಕರ್ ಬಂದು ತಿಂತೀನಿ ಇದು ತಿಂದ್ರೆ ನಾನು ಮಾಸ ಪೂರ ಕುಡಿದು ಕೊಡ್ತೀನಿ ನಾನು ಎಲ್ಲಿ ಕುಕ್ ಬರ್ತದೆ ಕಾಟು ಕುಕ್ ಬರ್ತದೆ ಮಸ್ತ್ ಟೇಸ್ಟ್ ಕೊಡು ಒಂದು ಚುಕ್ಲ ರೋಡ್ ಸೈಡ್ ಹಾಕ್ಬಿಡು ಅವು ಐದು ಉಪ್ಪಟ್ಲ ಅಂತ ಟೇಸ್ಟ್ ಅವನೇ ಅರ್ಧ ಟೆಂಕ್ಲೆಲ್ಲ ಹಾಕ್ಬಿಡು ಅಂತ ಸ್ವಲ್ಪ ನೀರು ಬರ್ತಿದ್ರು ಎಡ್ಡೆ ಮರಿಯಾಗ ಬರ ದೀಪ ಮರಿಯಲ್ಲ ತಿನ್ಬರಮ್ಮ ಅವಾಗ ಎಡ್ಡೆ ನಮ್ಮ ಅಮ್ಮ ಪಾದಿರಿ ಇಲ್ಲ ಅಮ್ಮ ಪಾದಿರಿ ಉಪ್ಪು ಅನ್ನೋದು ಪಾದಿನೇ ತಿಂದದು ಪೂರ ಅಂಡು ಬಂಜಂತು ಫುಲ್ಲ ಅಂಡು ಈತ ಐಟಮ್ ತಿಂದ ಅಂಚೆ ತಿಂದ ಯಾನೊರ್ತಿ ತಿಂದ್ರೆ ತಿಂದೇನು ಪೆಜಕಾಯಿನ ಮೇಗ್ ಚಿನ್ನೂಲ ಇತ್ತಲ್ಲ ಅಕ್ಕಲ್ ಇತ್ತಲ್ಲ ಗಾಂಡು ಕೊನೆಯರ ಪೂರ ಯಾನು ನಾನು ಮುಪ್ಪು ಕ್ಲೀನ್ ಮಾಡ್ತಿರಲ್ಲ ಯಾನು ಅವಸ್ಥೆ ಚಿನ್ಪುಲ್ ಕ್ಲೀನ್ ಬರಲ್ಲ ಇದು ಕೊರೋನಾ ಅಂತ ಪೆತ್ತಗ ಪಾಡು ಪೆತ್ತಗ ಅಂಚೆದು ಅಚ್ಚು ಬೈದೆ ಇತ್ತೆ ಅಲ್ಪ ಗೊಬ್ಬುದು ಲಾಗಬಾರ್ದು ಬತ್ತಿತ್ತು ಇಂಜ ಹಾತೆ ಇಂಜು ಕಪ್ಪ ಮಂದೆ ದೊಂಬುಡು ಗೊಬ್ಬು ಗೊಬ್ಬದು ಅಂಚೆ 10th ತಕ್ಕಲ ರಿಸಲ್ಟ್ ಆತ ಮೇಕ್ಲ ರಿಸಲ್ಟ್ ಬೈದ್ರೆ ರಡ್ಡು ಜನ ಪಾಸ್ ಆತೇರು ಆಂಡ ಕಮ್ಮಿ ಮಾರ್ಕ್ ಬೈದಿಂದ ಬಂಡಾಕ್ಲು ಓದುಂದೇ ಇಜ್ಜಂಡಿ ಎತ್ತು ಓದ್ಯರ ಬಂಡಲ್ಲ ಕುಸಾಲ್ಡ್ ಎತ್ತೇರೆ ಇತ್ತೆ ಮಾರ್ಕ್ ಬತ್ತೆ ಬೇಕಾಕ್ಲಿಗೆ ಬೇಜಾರ ಹಾಕೊಂಡು ಮಾರ್ಕ್ ಬೋರ್ಡು ಅಂತ ಅತ ಮೆಚ್ಚ ಆಯ್ತು ತಿಂಡ್ರಗೊಳ್ಳೊಂದು ಈಗ ಟೆನ್ಷನ್ ಇಜ್ಜ ಅಣ್ಣಲ್ಲ
तेग नाची गया पुणे तेन देर पे तक पड़ता है तेरे मुझे गाली करनी तो कुलोंडा है बच्चे खाए तो पुणे तो देर पुरे तक ते पे तक बाहर देते हैं अंचे ते चाय इन चाय लेट आ ले नम्मा बन्ना लेट का 4 ಗಂಟೆ ಬಸ್ಮಾ अंचे चाय ಎಲ್ಲ ಬಿಸ್ಕೆಟ್ ला ತಿನ್ನಂದಿಲ್ಲ ट्रेन वाली नी बक्का सूरी जाला दापने बाय बतवाना सुरा मंचे जावेने ಸೈಟ್ ಬಂದಿದ್ದೆ ಚಾಪ ಜನ ಕಾಪುನಿ ಕಾಂಡೆಲ್ಲ ಬೈಯಲ್ಲ ಇದರ ನಿಜತೋ ಒಂದು ಚಾಪ ಹರ್ಚನ ಕರಬೆನ್ನ ಚಾಪ आमच्या सा पर फ्रेश पुरा आहे बुरणे ते बंजिंते अंचे निकली व्हिडिओ स्टार्ट प्लीज सब्सक्राइब लाइक एंड शेयर बाय